ಮಂತ್ದೆ ಸಾಕಾಪುಂಡು ಅಮ್ಮ ಕೇನ್ಲೆ ಎಂಕಿನಿ ಸ್ಪೆಷಲ್ ಕ್ಲಾಸ್ ಉಂಡು ಯಾನ್ ಬೇಗ ಪೋದು ಅಟೆಂಡ್ ಮಂತ್ ಬರ್ಪೆ ಹೌದಾನೆ ನೀಕು ವರ್ಷ ನೀಕು ಉಂದುವೇ ದಿನ ಸ್ಪೆಷಲ್ ಕ್ಲಾಸ್ ಉಪ್ಪುನು ಓಡೆಲ್ಲ ಪೋಚಿ ದಾಯ್ ಪಂಡ ಇನ್ನೇ ನಿಕಲ ಪೂರ ಸ್ಪೆಷಲ್ ಡೇ ಅತ್ತ ಸ್ಪೆಷಲ್ ಡೇ ವಾವ್ ಇನಿ ದಾದ ಉಂಡಮ್ಮ ಓ ಹೆಚ್ಚಿಗೆ ನಾಟಕ ಮಲ್ಪುಚಾವ ಇನಿ ವ್ಯಾಲೆಂಟೈನ್ಸ್ ಡೇ ಅನ್ನಿ ಗೊತ್ತುಚಾ ಓ ಗತಿ ನಾರ್ಮಲ್ ಡೇಸ್ ಡೇ ನಾನು ಅಂಚಿ ಇಂಚಿ ಹೆಚ್ಚ ತಿರ್ಗಾರೆ ಬಿಟ್ಪುಜಾರು ಇನಿ ವ್ಯಾಲೆಂಟೈನ್ಸ್ ಡೇಗೆ ಯಾನ್ ಕ್ಲಾಸಿಗೆ ಪೋಪೆ ಪಂಡ ಈರೇ ನನ್ ಬಿಟ್ಬಾರ ಸೈಡ್ ಯಾನ್ ಇಲ್ಲಡೆ ಕುಲ್ವೆ ಅವು ಬಾರಿ ಎಡ್ಡೆ ಕೆಲಸ ಈ ವ್ಯಾಲೆಂಟೈನ್ಸ್ ಡೇಗೆ ಪುಣ್ಣುಲ್ಲ ಆಣುಲ್ಲ ಇಡೀ ತಿರ್ಗೊಂದು ಫೇರ್ ಈ ತಿರ್ಗುನ ಕಾರಣ ಎಂಕಲೆಗ್ ನಿಯತ್ತದ ಕಲೆಗ್ಲ ಒಡೆಲ ಪೋಯರೇಜ್ ಅವು ಸರಿ ರಾಹುಲ್ ಇನಿ ವ್ಯಾಲೆಂಟೈನ್ಸ್ ಡೇಗೂ ಪೂ ಕಲರ್ ಡ್ರೆಸ್ ಪಾಡ್ದೇನಾ ದಾದನ ದಾದ ಪಂಡಿನಿ